हाय फ्रेंड्स वेलकम बैक टू मई यूट्यूब ಚಾನಲ್ ಏನ್ ಚೆಲ್ಲರ್ ಮಾತಿರಲ್ಲ ಸೊ ಕೆಲರ್ ಪನ್ನೆ ಎನ್ನೊಂದುಲ್ಲ ಏರ್ಪುರೇನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿದ್ದಾರೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಪನ್ನೊಂದು ಇನ್ನಿತ ವಿಡಿಯೋ ಶುರು ಮಲ್ತೊಂದುಲ್ಲ ಅರ್ಜೆಂಟ್ ಪೂರ ಪಿದಾರ್ದು ರೆಡಿ ಆಯ್ನಿ ರೆಡಿ ಆಯಂಕಲು ರೆಡಿ ಆದ ಆಯ್ತು ಪೂರ ಫೋಟೋ ಪೂರ ದೇಕೊಂದಿಲ್ಲ ರಿಂಕಲ್ ಪೂರ ಫೋಟೋ ದೇಕಿಲ್ಲ ಅಂದ್ರೆ ಜಿಯಾನ್ ಇನ್ನೇನು ರೆಡಿ ಮಾಡ್ತಿದೆ ಜಿಯಾನ್ ಮುಂದಲೆ ಹಾಯ್ ಬಲ್ಲೆ ಹಾಯ್ ಬಲ್ಲೆ ಹಾಯ್ ಬಲ್ಲೆ ಹಾಯ್ ಬಲ್ಲೆ ಜಿಯಾನ ಒಂದು ಡ್ರೆಸ್ ಪಾಡ್ದೆ ನಾನು ಒಂದು ಡ್ರೆಸ್ ಪತ್ತೊಂದೆ ನಾ ಇದೇ ಪಣ್ಣ ಮಣ್ಣು ಪೂರ ಪತ್ತವನ್ನೆತ್ತೆ ಅದಕ್ಕೋಸ್ಕರ ಇಂಕುಲಿತ ಪಿದಾರ್ದ ನನ್ನ ಎಂಗೇಜ್ಮೆಂಟ್ಗೆ ಅಂತ ಪೂರ ತಯಾರ ಒಂದು ಯಾಕಡೆ ಒಂದೇ ವಿಡಿಯೋ ಮಲ್ತೆ ಬೊಕ್ಕ ಮಲ್ಪರ ವಿಡಿಯೋ ಪಿದಾಡ್ನ ಪೂರ ಮಲ್ಪುನ ಗಡಿ ಬಿಡಿ ಅದೇ ಜೋಕ್ಲೇನ್ ಪಿದಾಡ ಪೌಡು ಇಂಚಿಡ್ದು ಎಂಕುಲ್ ಪಿದಾಡೋಡು ಅವು ಪೂರ ಗಡಿ ಬಿಡಿ ಹಣ್ಣಂಚ ಹೆಚ್ಚ ವಿಡಿಯೋ ಮಲ್ಪರ ಒಂದು ಇಜ್ಜೆಂಕ್ ತೂಕೆ ಏತ್ ವಿಡಿಯೋ ಮಲ್ಪರ ಪುಂಡ ಆತ್ ವಿಡಿಯೋ ಮಲ್ತ ಪೋಪೇನ್ ಈ ವಿಡಿಯೋನ ಕಂಟಿನ್ಯೂ ಮಲ್ತೆ ಈ ಕಡೆ ಹೆಂಗ್ ಸರಿ ಮಲ್ಪರ ಆಯ್ಜಿ ವಿಡಿಯೋ ಪೂರ ಬೇಕು ಪಿದಾಡ್ನ ಪೂರ ಮಲ್ಪರ ಆಯ್ಜಿ ಜಿಯಾನ ಹಂಗಿದ್ ಮನ್ಪತ್ತು ಮಿತ್ತುಕುಲ್ಲೆ ಅಂಚ ಜಿಯಾನ ಪಿದಾಡ್ಪದು ಕಾಯನ ಬೆರಿ ಏತ್ ಪೋಡ ಹಾಕೊಂಡು ಅಂಚ ಯಾನ್ ಇಂಚ ಪಿದಾಡ್ದೆ ಪೂರ ಮುಲ್ಲೇರು ಬಿನ್ನೇರು ಬರೋಲ್ಲೇರು ಆಮೇತೆ ಈಮೇತೆ ಉಲಾಯಿ ಪೂರ ಉಂಟೆ ಅಂಚ ಬೊಕ್ಕ ಏನಲ್ಲಿ ಫಂಕ್ಷನ್ ಪೂರ ಇತ್ತಂಡ ರೆಡಿ ಆರ ಮಸ್ತ್ ಬಂಗ ಪಪ್ಪ ಮುಲ್ ರೆಡಿ ಆದ ಅನ್ಸ್ತೀವಿ ತಿಂಗ್ಳಿ 10 ಗಂಟೆ ಬತ್ತೇನೆ 11 ಗಂಟೆ ಪಿದಾಡು ನೆಟ್ಟೆ ಎದ್ದು 10 ಬತ್ತೇನೆ 11 ಗಂಟೆ ಪಿದಾಡು ಅಂಚ ಮಸ್ತ್ ಖುಷಿಲ ಒಂದುಂಡು ಇಂಚಿರ್ದೊಂದು ಪೂರ ಸೀರತೆ ಜಿಯಾನ ಸಮಾಲೋಡು ಬೈಕ್ ದಿ ತೆರವೇದಾಗಿ ಮೊಲ್ ಬರ್ತೇನೆ ಆಶಾ ಅರಣ್ಯ ಮುಲ್ಲೋಲಿ ನಾನು ತೂಕ ಏತ್ ವಿಡಿಯೋ ಮಲ್ಪರ ಹಾಕೊಂಡು ಪನ್ ತೂಪೇನೆ ಬೊಕ್ಕ ತಿಕ್ವೇನಿಗೆ ಪಿದಾಡಿಯಾ ಪಿದಾಡ್ ಪೋಂದಲ್ಲ
ಯಾರು ನೋಡಿದ್ರಲ್ಲಿ ಎಂಗೇಜ್ಮೆಂಟ್ ಪೂರ ಆಂಡೆ ಎಂಗೇಜ್ಮೆಂಟ್ ಆದಿತ್ತೆ ಪೂರ ಫ್ಯಾಮಿಲಿಂದ ಪೂರ ಫೋಟೋ ತೆತ್ತೊಂದುಂಡು ಯಾನ್ ವೀಡಿಯೋ ಪೂರ ಫ್ಯಾಮಿಲಿಂದ ಪಂಡ ಫ್ಯಾಮಿಲಿ ಮಾಡ್ದೆ ಬೊಕ ಪೂರ ದಿನ್ನೇರ್ ಪೂರ ಇಲ್ಲ ದೈತ ವೀಡಿಯೋ ಪೂರ ಮಂದಿದ್ರೆ ಬಣ್ಣ ಸಭೆ ತವರಂತೆ ಪೂರ ಪೂಜೆ ಮಾಡಿದ್ರು ಅದಕ್ಕೋಸ್ಕರ ಆ ವೀಡಿಯೋಡು ದೆಪ್ಪುನಾತ ಟೈಮ್ ಲೆತ್ತಿಜ್ಜೇರಿಲ್ಲ ಎನ್ನ ಮೈತಿನ ದೇವಿನ ತೆಂದು ಪೂರ ವೀಡಿಯೋ ಪಾಪ ಆಗಿ ದೆಪ್ಪುನ ಕ್ರಿಸ್ಟಿನ್ಗಳಿಗೆ ಈ ತಾಂಡಲ್ಲಿ ಹಿಂಗೆ ಪ್ರಜಾಪಾರ ಅಂಡ್ ಅದಕ್ಕೋಸ್ಕರ ಏನು ಎನ್ನ ಮೈತಿನ ಮಸ್ತ್ ಮಸ್ತ್ ಥ್ಯಾಂಕ್ ಯು ಬಂತೆ ಬೊಕ್ಕೊಂಜಿ ಕೊಶಾನಿಕ್ಕು ಜಿಯನ್ನ ಪುಪ್ಪದಾನೆ ಒಲ್ಲ ತೋಜ್ಜೇರು ಪೂರ ಜನ ಉಳ್ಳಿ ಜಿಯನ್ನ ಪುಪ್ಪದಾನೆ ತೋಜ್ಜೇರು ಜಿಯನ್ನ ಪುಪ್ಪಾಗ ರಜೆ ಇತ್ತಿಜ್ಜಿ ಒಂಜಿ ಬೊಕ್ಕ ಎಂಕುಲು ಊರು ಪೋಯ ತೆಂಪು ಪೋಯಿನ ಅಲ್ಪನಿತ್ತೆ ತಲ್ಪಗನಾಗ ನಾವು ಫಿಕ್ಸ್ ಆದ ಸಡನ್ ಎಂಗೇಜ್ಮೆಂಟ್ ಪೂರ ಆಯ್ನ ಹಿಡ್ದ ಹತ್ರ ಅರೆಗೆ ಬರ್ರ ಆಯ್ಜಿ ಪಂಡ ಒಂಜಿ ದಿನತ್ತ ಮಟ್ಟಿಗೆಲ್ಲ ಬರ್ರ ಟ್ರೈ ಮಾಡ್ತೀರ ಅಂಡ್ ದಾದ ಮಾಡ್ಕೊಂಡು ರಜೆ ತಿಕ್ಕಿಜ್ಜರಿಗೆ ಕೆಲಸೋಡ್ ಮಿತ್ತು ಬೊಕ್ಕ ಬರ್ರ ಆಪುಜತೆ ನಮಗೆ ಕೆಲಸ ಒಂಜಿ ಇಂದಿತ್ತು ಬೊಕ್ಕ ನಮ್ಮ ಓಟ್ ಲೆಕ್ಕ ಪೂರ ಬರ್ರ ಆಪುಜ ಅಂಚ ಆರೆಗೆ ಒಂದು ಬರ್ರ ಆಯ್ಚಿ ನಮ್ಮ ಮದ್ಮೆ ಪೂರ ಎಂಕು ಫ್ಯಾಮಿಲಿ ಪೂರ ಒಟ್ಟುಗಾಪ ಅಪ್ಪಗಂತೂ ಖುಷಿ ಆಪುಂಡು ಒಂದು ಪೂರ ಫ್ಯಾಮಿಲಿ ಒಟ್ಟಿಗೆ ಪುನಃ ಆರ್ಲ ಒಂಜಿ ದೊಡ್ಡ ಆರೆಂಜ್ ಮಿಸ್ ಆತೇರ್ ಪನ್ಪನ ಬೇಜಾರು ಎಂಕ್ಲ ಆಪುಂಡು ದಾದ ಮಲ್ಪನತ್ತೆ ಬೊಕ್ಕ ದಾನ ಮಲ್ಪರ ಆಪುಜಿ ಜಿಯಾನಿಗಂತೂ ಪನ್ಪುನೆ ಒಜ್ಜಿ ಎಡ್ಡೆಡು ಗೊಬ್ಬೊಂದು ಪೂರ ಇತ್ತೆ ಅಂಡ ಆಯ್ನ ಮಾಮ ಅವ್ಳು ಮಿತ್ತುಂತುದಿರತ್ತೆ ಆಯ್ನ ಬುದ್ಧಿ ಜಿಂದ ಅಲ್ಪನೆ ಯಾರು ಹಲ್ಪೊಂದು ಎಪ್ಪೇದು ನಂಚಿಂಚು ಫೋನಾಗ ಒಟ್ಟಾರೆ ಮಾಮ ಬೂಡಾಗಿ ಮಾಮ ಕೈ ತಲಿಕ್ಕಿನ ಮಾಮನೇ ಅವಳು ಮಾಮನ ಲಿಪ್ಪು ಗೊಬ್ಬುಗ ಮನೆಯೊಂದಿತ್ತೆ ಅಂಚ ಎಂಗೇಜ್ಮೆಂಟ್ ಫಂಕ್ಷನ್ ಮುಗ್ಗಿಂಡೆ ಫಂಕ್ಷನ್ ಪಂಡ ಮದ್ಮನ್ನ ಫೋಟೋ ಪುರದೆ ತೊಂದ್ರಲೇರು ಕುಲ್ತುಲಿ ಏನಾನು ಲೈನ್ ಕುಲ್ತೀನಿ ವನಸಿ ಎನ್ನ ಇನ್ನಿತ ಫೋಟೋ ಪ್ರಾಪರ್ ಅಬಿ ಎಂಕನ್ ಮಸ್ತ್ ಹೆಲ್ಪ್ ಮಾಡುತ್ತೆ ಫೋಟೋ ಬರ್ತಾರ ಮೂಲು ಮೊಲ್ದಲಿ ಕಂಡ ನಾನು ಬಿಡ್ದು ವನಸ್ ಮಾಡ್ಕೊಂಡು ತಿರುವಾಡು ಕುಲೊಂದು ಜಿಯಾನೆಗೆ ಅಮ್ಮ ವನಸ್ ಕೊಡೊಂದು ಕುಲೊಂದು ಜಿಯಾನೆ ಇಂಕಂತ ಸಾಕು ಆದ್ಕೊಂಡು ಸಾಕು ಅನ್ಪುನ ಫಂಕ್ಷನ್ ಅಂತ ಇಷ್ಟ ಬಿರಿಯಾನಿ ಅಲ್ಪುನ ಫ್ರೀಗೆ ಗೊತ್ತಿತ್ತು ನನ್ನ ಸಾಕಂಡು ಸಾಕು ಆದ್ಕೊಂಡು ಚಂದನ ಫೋಟೋ ಪೂರ ಬೇಕು ನಂದುಲ್ಲೇರೆ ನಾನೆಲ್ಲ ಬರ್ರೋಲ್ದೇರಿ ಕ್ಯಾನ್ಸಲ್ ಕಾದ್ಕೊಳ್ತೇನೆ ಸರಿ ಆಗ್ತದೆ ನಮ್ಮ ಮನಸ್ಸು ಮಾಡ್ಕೊತೀವಿ ನಾಕಂದ್ರೆ ನನ್ನಲ್ಲಿ ಎಂಕಲ್ನ ಪಾಲ್ದೆ ನಾನಲ್ಲಿ ಬಾಕಿ ಹೋಗಿದ್ದೇರೆ ಅಂಚ ನಿಕ್ಷಯಪುರ ಆದಿಚ್ಚ ಇಂಕೋಲು ಇಲ್ಲ ಅಬಿದಾಡೊಂದುಲ್ಲ ಹಾಲ್ ಪೂರ ತೂಪುನ ಇತ್ತಂಡು ಹಾಲ್ ಪೂರ ತೂದು ಬರ್ತೇನೆ ಪಂಡ ಪೂರ ಜನ ಉಲ್ಲದೆ ಹೊರಟೆ ಹಾಕೊಂಡು ಬಂದು ನನ್ನ ಮುಳ್ಳು ಬೊಕ್ಕದಾಕಲು ಪೂರ ಪಿರಾಡಕೊಲೊಂದು ಹೆಂಗೆ ಗೊತ್ತು ಏತ್ ವೀಡಿಯೋ ಪೂರ ಮಲ್ದೇರ ಏತುಂಡೊಂದು ಆಯ್ನ ಮೈತನೆ ಮಲ್ದೇರ ವೀಡಿಯೋ ಅಂಚ ಮಲ್ತಿಪ್ಪೇರು ಪನ್ಪುನ ಧೈರ್ಯದ ಪಂಡ ಹಿಂಗಂತ ಬ್ಯುಸಿ ಆದ್ಬೋದಿತ್ತೇನೆ ಬೊಕ್ಕ ಏಪರ್ ಇಲ್ಲ ಬತ್ತಿಜಿನ್ನ ಒಂದುಂಡು ಅಂಚ ಒಂದುಂಡು ಇಂಚ ಆ ಫ್ರೆಂಡ್ಸ್ ಇನ್ನಿತ್ತು ಎಲ್ಲ ವೀಡಿಯೋ ಇಡೆಗೆ ಏನು ಮಾಡ್ತೇನೆ ನೆಕ್ಸ್ಟ್ ವೀಡಿಯೋ ತಿಕ್ಕ ಒಂದು ಒಳ್ಳೆ ವೀಡಿಯೋ ಇಷ್ಟ ಲೈಕ್ ಮಾಡ್ಲೇ ಶೇರ್ ಮಾಡ್ಲೇ ಸಬ್ಸ್ಕ್ರೈಬ್ ಮಾಡ್ಲೇ ಮಾತಾಡಿಲ್ಲ ಬಾಯ್